ಹಾಯ್ ಫ್ರೆಂಡ್ಸ್, ಇನ್ನಿತ ವ್ಲೋಗನು ಶುರು ಮಲ್ತೊಂದುಲ್ಲೆ. ಅಂಚನೆ ಯಾನಿತ್ತೆ ಲಾಂಗ್ ಡ್ರೈವ್ ಪಿದಾಡ್ದೆ. ಗಂಟೆ ಒಂಜಿ ಎನ್ಮಾರೆ ಆತುಂಡು. ಅಂಚನೆ ಬಂಜಿಲ ಬಡಾವೊಂದುಂಡು. ಒಂಚೂರು ತಿನ್ಕ ಪಂಡದು ಅಯೋಧ್ಯೆ ಹೋಟೆಲ್ಗ್ ಪೋತ ಇತ್ತೆ ಎಂಕುಲು. ತೂಲೆ ಮೆನು ಪೂರ. ಅಂಚನೆ ಯಾನ್ಲ ಆರ್ಡರ್ ಮಲ್ತಿತ್ತೆ, ಬತ್ತನ್ ತೂಲೆ ಕೊಟ್ಟಿಗೆ. ಅವೆನ್ ತಿಂಡಿದು ಇತ್ತೆ ಎಂಕುಲು ಪಿದಾಡ್ದ. ಉಂದು ಎನ್ನ ಕಾಲೇಜ್. ಅಂಚನೆ ಪೋದು ಪೋದಿತ್ತೆ ಪಣಂಬೂರು ಮುಟ್ಟ ಮುಟ್ಟಿಯ. ವೆದರ್ಲ ಎಡ್ಡೆ ತೂಲೆ, ಏತ್ ಶೋಕುಂಡು ಆಕಾಶ ಪೂರ. ಅವೆನ್ ಪೂರ ತೂವೊಂದೇ ಎಂಕುಲು ಪೋಂತ. ಎನ್ನ ವ್ಲೋಗುನು ಫಸ್ಟ್ ತೂಪಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ಲೆ. ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕೊಂಡು. ತೂಲೆ ಇತ್ತೆ ಬಪ್ಪನಾಡ್ಲ ಬತ್ತನ ದೇವಸ್ಥಾನ. ಕೈ ಮುಗಿದು ಎಂಕಲಿತ್ತೆ ದುಂಪು ಒಂದುಲ್ಲ. ಟೋಲ್ಲ ತಿಕ್ಕಂಡು, ಅವಲ್ಲ ಕಾಸು ಕಟ್ ಮಲ್ತೆರ್. ಅಂಚನೆ ದುಂಪೊನಗ ಉಚ್ಚಿಲ ದೇವಸ್ಥಾನ ಉಂಡು ತೂಲೆ. ಅವೆನ್ ಮಾತೆರ್ಲ ತೂದುಪ್ಪರು. ಯಾನ್ ಪೋತಿಜಿ, ಕೂಡ ಪೋಡಾತೆ. ಉಡುಪಿ ಮುಟ್ಟಿ ಐತೆ ಎಂಕುಲು. ತೋಜೊಂದುಂಡತೆ ಕಮಾನು, ಉಡುಪಿ ದ ಎಂಟ್ರೆನ್ಸ್ ಆನಕನೆ ತಿಕ್ಕೊಂಡು. ಯಾನಿತ್ತೆ ಪಿದಾಡ್ದೆ. ಓಡೆಗ್ ಪಂಡ್ ಲಾಸ್ಟಿಗೆ ಪನ್ಪೇನ್. ಇತ್ತೆ ಉಡುಪಿ ಮುಟ್ಟಿದ್ದೆ. ಕಾಂಡೆ ಕಾಂಡೆ ಒಂದು 10 ಗಂಟೆ ಆದಿತ್ತು. ಓಡೆಗ್ ಪೋಪೆನ್ ಬೊಕ್ಕ ಪನ್ಪೆ, ಬಲೆ ಪೋಯಿತ್ತೆ. ಉಡುಪಿ ಜಿಲ್ಲೆಡೆ ಪೋನಗನೆ ರೋಡ್ಡೆ ಒಂಜಿ ಬೀಚ್ ತಿಕ್ಕೊಂಡು. ಅವೆನ್ ತ್ರಾಸಿ ಬೀಚ್ ಅಂದಲ ಪನ್ಪೇರು. ಐಕ್ ಫೇಮಸ್ ಪುದರ್ ಮರವಂತೆ ಬೀಚ್ ಪಂಡದು. ತೂಲೆ, ಪೋನಗನೆ ಸೈಡ್ ತಿಕ್ಕೊಂಡು. ಏತ್ ಉದ್ದ ತೂಂಡಲ ಆತೆ ನೀರೇ ತೋಜುಂಡು. ಬಾರಿ ಶೋಕುಂಡು. ನಿಕುಲು ಒರ ಪೋನಗ ಅವ್ಲೊಂಚೂರು ಕಾರ್ ಉಂತಾದ್ ಅಡೆ ಪೋಲೆ, ನಿಕ್ಲೆಗ್ ಖುಷಿ ಆಪುಂಡು. ಯಾನಿತ್ತೆ ಮೂಲು ಕಾರ್ ಉಂತಾದೆ, ಯಾನ್ ಜತೊಂದು ಪೋವೊಂದುಲ್ಲೆ. ತೂಲೆ, ನೀರು ಪೂರ ಏತ್ ರಭಸಡ್ ಬರೊಂದುಂಡು. ಈ ಬೀಚ್ನ್ ಮರವಂತೆ ಬೀಚ್ ಇಂದಲ ಪನ್ಪೇರ್. ಒಂಜಿ ಸೈಡ್ ಸಮುದ್ರ, ಒಂಜಿ ಸೈಡ್ ನದಿ ಉಂಡು. ನಡುಟು ರೋಡ್ ಬರ್ಪುಂಡು. ತೂಯೆರ್ಲ ಮಸ್ತ್ ಶೋಕುಂಡು. ಉಂದೆನ್ ತ್ರಾಸಿ ಬೀಚ್ ಇಂದಲ ಪನ್ಪೇರ್. ತೂಲೆ, ಕಲ್ಲು ಪಾಡ್ದೆರ್. ಆ ಕಲ್ಲುದ ಮಿತ್ತುಡೆ ಪೋದು ಎಂಕುಲು ಸಮುದ್ರದ ಕೈತಲ್ ಪೋಲಿ. ಆಂಡ ಜಾಗ್ರತೆ, ಉಂದು ಡೇಂಜರ್ ಸಮುದ್ರ. ಎನ್ನ ಮೋನೆ ತೂಲೆ, ದೊಂಬುಡು ಕೆಂಪು ಕೆಂಪಾತುಂಡು. ಆತ್ ದೊಂಬಿತ್ತುಂಡು. ನೀರ್ ದೊಟ್ಟಿಗೆ ಏಪಲ ಗೊಬ್ಬೆರೆ ಬಲ್ಲಿ. ಎಂಕುಲು ಏತ್ ದೂರ ಉಂಡು ತೂಲೆ, ಆತ್ ದೂರಡೆ ತೂದು ಖುಷಿ ಪಡೋಡು ಆತೆ. ಐತ ಕೈತಲ್ ಪೋಂಡ ಡೇಂಜರ್ ಅವು. ಉಂದು ಮಸ್ತ್ ಡೇಂಜರ್ ಸಮುದ್ರ. ದುಂಬು ಪೂರ ನೀರು ರೋಡುಗೆ ಬರೋಂತುಂಡು. ಇತ್ತೆ ಡಬಲ್ ರೋಡ್ ಆತುಂಡು ತೂಲೆ. ಅಂಚಾದ್ ಮಸ್ತ್ ಪಿರಾವುಡೆ ಉಂಡು ನೀರು. ಆತೆ ಜನಲ ಇತ್ತೆರ್ ಪಂಡ ಆತ್ ಖುಷಿ ಆಪುಂಡು. ಓಲ್ ತೂಂಡಲ ನೀರೇ ತೋಜುಂಡು. ಅವೆನ್ ತೂನಗನೆ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಪೊಯ್ಯೆ ಪೂರ ಇತ್ತುಂಡು. ತೂಲೆ, ಏತ್ ದುಂಬು ದುಂಬು ಬರ್ಪುಂಡು ನೀರು. ಇಡೀ ಭಾರತೋಡೆ ಈತ್ ಮಲ್ಲ ಬೀಚ್ ಓಲ್ಲ ಇಜ್ಜಿ. ಪಂಡ ಸೆಕೆಂಡ್ ಬೀಚ್ ಓಲ ಇಜ್ಜಿ. ಉಂದುವೆ ಈತ್ ಮಲ್ಲ ಅಂತಿನ ಬೀಚ್. ಮಸ್ತ್ ಮಸ್ತ್ ಮಲ್ಲ ಉಂಡು. ನಿಕುಲು ಓಡೆ ತೂಪರ್ ತೂಲೆ, ಆಡೆ ಮುಟಲ ನೀರೇ ತೋಜುಂಡು. ಎಂಕಂತು ಮಸ್ತ್ ಖುಷಿ ಆಂಡ್. ಬರಿಯರ್ನೆ ಮನಸಾತಿಜಿ. ಅಂಚೆನೆ ಗಾಳಿಲ ಇತ್ತುಂಡು. ಆ ಗಾಳಿರ್ದ ಪೆಟ್ಟುಗು ಒಂಚೂರು ದೊಂಬು ಕಮ್ಮಿ ತೋಜೊಂತುಂಡು. ಮೂಲು ಸ್ವಿಮ್ಮಿಂಗ್ ಪೂರ ಮಲ್ಪೆರೆ ಬುಡ್ಪುಜೆರ್. ಪಂಡ ತೂಯೆರೆ ಸ್ಟ್ರೇಟ್ ಉಂಡು, ಆಂಡ ಮಸ್ತ್ ಸುಳಿ ಉಂಡು ಮೂಲು. ಅಂಚಾದ್. ಬೊಕ ಮರವಂತೆ ಪಂಡ್ದ್ ಎಂಚ ಪುದರ್ ಬತ್ತುಂಡು ಪಂಡ, ಮಹಾರಾಜ ಸ್ವಾಮಿ ವರಾಹ ದೇವಸ್ಥಾನ ಉಂಡು. ಅವು ಮರಸ್ವಾಮಿ ಮರಸ್ವಾಮಿ ಪಂಡ್ದ್ ಮರವಂತೆ ಬೀಚ್ ಆತುಂಡು. ಜನಕುಲು ಉಪ್ಪನ್ನಪಗ ಸಮುದ್ರ ನಾರ್ಮಲ್ ಆದಿತ್ತುಂಡು. ಜನಕುಲು ಪೋನಗನೆ ಮಸ್ತ್ ರಭಸಡೆ ಅಲೆ ಬರ್ಪಿಲಕ ಇತ್ತುಂಡು. ಜನಕುಲೆನ್ ತೂದು ಐಕ್ಲ ಒಂಜಿ ಖುಷಿ ಆಪುನ ಗೊತ್ತಿಜ್ಜಿ. ಇಂಚೆನೆ ದುಂಬು ದುಂಬು ಪೋನಗ ಮಸ್ತ್ ಬೀಚ್ ತಿಕ್ಕುಂಡು. ಮುಲ್ತಕ್ಲೆಗ್ ಪೂರ ಅವು ತೂದು ತೂದು ಕಾಮನ್ ಆತುಂಡು. ಆಂಡ ಬ್ಯಾಂಗ್ಳೂರ್ ಮೈಸೂರ್ದಕ್ಲೆಗ್ ಬೀಚ್ ಪಂಡ ಆಂಡ್. ಓಡೆ ಆಂಡ ಪೋಯಿ ಪನ್ನಗ ನೀರುಗು ಬೀಚ್ಗ್ ಪೋಯಿ ಪನ್ಪೆರ್ ಜೋಕುಲು ಪೂರ. ಅಂಚ ಆತುಂಡು. ಆಂಡ ಅಕುಲೇ ಜಾಸ್ತಿ ನೀರ್ದ ಕೇರ್ ಉಪ್ಪುಜಿ ಅಕ್ಲೆಗ್. ನೀರು ತೂನಗನೆ ಮರ್ಲ್ ಕಟ್ಟಿಲೆಕ ಮಲ್ಪುವೆರ್. ಅವ್ವೇ ಡೇಂಜರ್ ಆಪುನು. ತೂಲೆ, ಅಲೆಕುಲು ಏತ್ ರಭಸಡೆ ಬರೊಂದುಂಡು. ಪೊಯ್ಯೆಲ ಇತ್ತುಂಡು. ಮಸ್ತ್ ಬೆಚ್ಚ ಇತ್ತುಂಡು ಮಾತ್ರೆ. ನೆತ್ತ ಒಂಜಿ ಕಡೆಟ್ ಸಮುದ್ರ ಆಂಡ, ಕುಡೊಂಜಿ ರೋಡ್ ದ ಅಂಚಿದ ಮೈಟ್ ಸೌಪರ್ಣಿಕ ನದಿ ಉಂಡು. ಅವೆನ್ ತೂಯೆರ್ಲ ಮಸ್ತ್ ಖುಷಿ ಆಪುಂಡು ರೋಡ್ ಪೋನಗ. ದೊಂಬುಡು ದಾದ ತೂಪುನಂದೇ ಗೊತ್ತಾಪುಜಿ. ಯಾನ್ ವೀಡಿಯೋ ದೆತೊಂತೆ, ಆಂಡ ದಾದ ತೋಜುನಂದ್ ಗೊತ್ತಿಜ್ಜಿ ಎಂಕ್. ಅಂಚ ವೀಡಿಯೋ ದೆತೊಂತೆ ಯಾನ್. ಬತ್ತಿನ ಆಂಡ್ ಆತೆ. ಯಾನ್ ವೀಡಿಯೋ ಮಲ್ಪುನೆಟ್ ಮಸ್ತ್ ಬಿಸಿ ಆದಿತ್ತೆ. ಅಂಚೆನೆ ಜನಕುಲ್ಲ ಬೇತೆ ಬೇತೆ ಬತ್ತಿತ್ತೆರ್, ಅವ್ಲು ಇತ್ತೆರ್. ಕಲ್ಲುದ ಮಿತ್ತ್ ಉಂತುಂಡ ದಾಲ ಪೋಡಿಗೆ ಆವೊಂತುಜಿ. ನೀರ್ದ ಸೌಂಡುನ್ ಕೇಂಡರೆ ಜನಕುಲ್ಲ ಎಂಚ ಬೊಬ್ಬೆ ಪಾಡೊಂತೆರ್ ಏಪಲ ಡೇಂಜರ್ ಅವು. ಆಂಡ ನಿಕಲ್ ನೀರ್ದ ಕೈತಲ್ ಪೋಚಿ ಪೋಂಡ ನಿಗುಲ್ಲ ಒರ ಪುರ್ಸೊತ್ ಮಲ್ತುದು ಇಡೆ ಬಲೆ. ಅಂಚನೆ ರೋಡ್ಲ ಎಡ್ಡೆ ಉಂಡು, ಮಸ್ತ್ ಎಡ್ಡೆ ಉಂಡು, ಆರಾಮಡೆ ಬರೊಲಿ, ದಾಲ ದೂರಲ ಇಜ್ಜಿ. ಮಂಗಳೂರು ರೋಡ್ಲ ಎಡ್ಡೆ ಉಂಡು, ರೋಡು ಆತ್ ಎಡ್ಡೆ ಉಂಡು. ನಿಕಲ್ಲ ಬಲೆ ತೂಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಈ ವ್ಲೋಗುನು ಯಾನ್ ಇಡೆ ಮುಗಿಪಾವೆ. ನೆತ್ತ ಕಂಟಿನ್ಯೂಯೇಷನ್ ಕುಡೊಂಜಿ ವ್ಲೋಗುಡು ಯಾನ್ ಮಲ್ಪುವೆ. ಎಂಕ್ಲೆ ಕುಡಲ ಮಸ್ತ್ ಪೋಯಾರುಂಡು. ನಿಕುಲು ಪುರ್ಸೊತ್ ಮಲ್ತುದು ಈ ವ್ಲೋಗುನು ತೂಯಿನೇಕ ಮಸ್ತ್ thanks. ಸೊಲ್ಮೆಲು.